ಕರ್ನಾಟಕಡು ಫಸ್ಟ್ ಟೈಮ್ ಇನಿ ಫ್ಲೋಟಿಂಗ್ ಬ್ರಿಡ್ಜ್ ಇನಿ ಮಲ್ಪೆ ಬೀಚ್ಡು ಓಪನಿಂಗ್ ಅವರಂಡು ಪೂರಾ ಫ್ಲೋಟಿಂಗ್ ಬ್ರಿಡ್ಜ್ ಫುಲ್ಪ ಮಾತ ರೆಡಿ ಆವೊಂದುಂಡು ಅಂಚನೆ ಇನೋಗ್ರೇಷನ್ ಮಲ್ಪರೆಗ್ ಕುಮಾರ್ ರಾವ್ ಅಂಚನೆ ಕೆ ರಘುಪತಿ ಭಟ್ ಅಂಚನೆ ಡಾಕ್ಟರ್ ಜಿ ಶಂಕರ್ ಅಂತ ಬರೆದುಲ್ಲೇರು ಗೆಸ್ಟ್ ಆಫ್ ಆನರ್ ಆದ ಪ್ರಮೋದ್ ಮಧ್ವರಾಜ್ ಸುಮಿತ್ರಾ ನಾಯಕ್ ಯಶ್ಪಾಲ್ ಸುವರ್ಣ ಉದಯ್ ಕುಮಾರ್ ಶೆಟ್ಟಿ ಕ್ಲಿಫರ್ಡ್ ಲೋಬೋ ಲಕ್ಷ್ಮೀ ಮಂಜುನಾಥ್ ಮಾತ ಮಸ್ತ್ ಮಾತ ಜನಕ್ಕೆ ಮಾತ ಬರೋದಿಲ್ಲೇರು ಆಲ್ರೆಡಿ ಫ್ಲೋಟಿಂಗ್ ಬ್ರಿಡ್ಜ್ ಓಪನಿಂಗ್ ಮಾಡ್ತಿದ್ದು ಪೂರ ಫ್ಲೋಟಿಂಗ್ ಬ್ರಿಡ್ಜ್ ಮಿತ್ತಲೂರ್ಲೇರು ಪೂರ ತೆತುವರಿ ನಿಗಿಲಿ ಪೂರ ನಮ್ಮ ಮಲ್ಪೆ ಬೀಚ್ಡ್ ಫ್ಲೋಟಿಂಗ್ ಬ್ರಿಡ್ಜ್ ಆಯ್ನ ಒಂಜಿ ಪ್ಲಸ್ ಅಂದ್ ಬರೋಣಿ ಒಂಜಿ ಖುಷಿತ ವಿಚಾರ ನಮ್ಮ ಮಾತ ತುಳುನಾಡಿಗೆ ಮಲ್ಪೆ ಬೀಚಿಗೆ ನನ್ನಾತ ಹೆಚ್ಚಿನ ಟೂರಿಸ್ಟ್ನಗಳು ಬರ್ತಿಲಕ್ಕ ಒಂಜಿ ಬ್ರಿಡ್ಜ್ ಪ್ಲಸ್ ಆತುಂಡು ಈ ಬ್ರಿಡ್ಜ್ 500 ಮೀಟರ್ಸ್ ಉದ್ದಲ ಅಂಚನೆ 3 ಮೀಟರ್ಸ್ ಆಗಲ ಉಂಡು ಈ ಬ್ರಿಡ್ಜ್ ಪೋಪಿನ ಟೂರಿಸ್ಟ್ನಾಗಲೆ ಮಾತ ಮಸ್ತ್ ಮತ ಸೆಕ್ಯೂರಿಟಿ ಉಂಡು ಸೆಕ್ಯೂರಿಟಿ ಜಾಕೆಟ್ ಪೂರ ಕೊರ್ಪೇರು ಫಸ್ಟಿಗೆ ಒಂದೊಂದು ಅಮೇಝಿಂಗ್ ಎಕ್ಸ್ಪೀರಿಯನ್ಸ್ ಅಂತ ಪನೊಳಿ ಮಸ್ತ್ ಖುಷಿ ಆಪುಂಡು ಈಗಲ ಮಾತಾಲ ಬಲ್ಲೆ ಭಾರಿ ಮಜಾ ಆಪುಂಡು ಮೂಲು ಮಲ್ಪೆ ಬೀಚ್ ಬರ್ತಿನಾಗಿ ಮಾತ್ರ ಈ ಫ್ಲೋಟಿಂಗ್ ಬ್ರಿಡ್ಜ್ ಬರ್ತಿನ ಮಾತ್ರ ಮಿಸ್ ಮಲ್ಪುರ್ಚಿ ಒಂದೊಂದು ಯೂನಿಕ್ ಎಕ್ಸ್ಪೀರಿಯನ್ಸ್ ಅಂತ ಬರೋಳಿ ಮಲ್ಪೆ ಬೀಚ್ ಬರ್ತಿನಾಗಿ ಮಾತೆಲ್ಲ ಈ ಬ್ರಿಡ್ಜ್ ಬಲ್ಲೆ ಅಂಚನೆ ಈ ವಿಡಿಯೋನು ಮಾತ್ರ ಎಲ್ಲ ಶೇರ್ ಮಾಡಲಿ ಅಂಚನೆ ಲೈಕ್ ಮಾಡಲಿ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿ.